For more Kambala updates, please subscribe to the channel. निकले भाषा अर्थ चल पता चलेगी। ಸಮ 11:87 ಸಮ ನಿಖಿಲಕ್ಕೆ ಅಲ್ಪ ಪಿರಾಗಡ ಬಿಡ್ಬೇಡಪ್ಪನು ಲಕ್ಲೆ ಪುರ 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 ಅಗ್ಲ ವಾಲಂಟಿಯರ್ಸ್ ಪಿರಾಗಡ ಬಿಡ್ಲೆ ಬನ್ ಪಾನಿ ನಿಖಿಲೆ ಫಂಡ ಅರ್ಥ ಆಬ್ಜಾ ಉಳಿಯುತ್ತ ಟೆನ್ಷನ್ ದಿಪ್ಪನಾಗ ನಿಖಿಲೆ ಎದುರು ಬರ್ಪಾರತ್ತೆ ನಿಖಿಲೆ ನಾನು ಇಡೀ ಭತ್ತ ಆಡೋದಾಗಿರುತ್ತೆ ಕೂಡ ಬರ್ಪಾರ ನಿಗಲಿ ಗೊತ್ತಿಲ್ಲ ಹೆಂಗೆ ದಾಯ ಬಂಡ ನಿರೀಕ್ಷೆಡ್ಲ ಇತ್ತೆ ಅಂಕಲು ಕೂಳೂರು పోయేదకల ಉಜ್ಜಯಿನ ಬರದಿರಲು ಕರೆಕ್ಟ್ ಬರ ಬತ್ತೇರ ಮುಡ್ಕೋಡಿದ ವೇಣೂರು ಮುಡ್ಕೋಡಿದಕಲ ಕರೆಕ್ಟ್ ಉಳ್ಳೇರಿ ಎರಡು ಬರೋಡಕಲ್ಲ ಕೂಳೂರು పోయేದ ಟಿಆರ್ ಸೆಟ್ನ ಉಜ್ಜಯಿನ ಬರದಿರಲು ವೀರಕರ ಮಿಜಾರು ಪ್ರಸಾದ್ ಅರೆ ಕುಳ್ಳಾಪನ ಈಗಲೇ ಬಲ್ಲತ್ತೆ ವೀರಕರತ್ತ ಮಿಜಾರು ಪ್ರಸಾದ್ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ 11:91 ಟೈಮಿಂಗ್ಸ್ ಹಾಕ್ಲಿ ಟೈಮಿಂಗ್ಸ್ ಬರಲಿ 12:06 ಹಲೋ ಓ ಇತ್ತೆ ಬತ್ತನಕನೆ ಆಗ್ಲೇ ಕೊಂಚ ಪನ್ನೆ ಬಲ್ಲು ಕೊರ್ದು ಟೈಮಿಂಗ್ಸ್ ಪನ್ನಿ ದಯಪಂಡ ಇನಿ ರಶ್ಮಿ ಶೆಟ್ರು ಮುಲ್ಪನೆ ಉಳ್ಳೇರಿ ಅರ್ಡ ಪಂಡ ಈ ಪರಿಸ್ಥಿತಿ 2 ಗಂಟೆ ರಾತ್ರಿ ಕಂಬಳ ಮುಗ್ಗಂದು ಆಂಡ ಜನರೇಟರ್ ಕೊಣದಾತಂಡು ಬೊಕ್ಕ ಟೈಮ್ ತೂದು ಸಿಂಗಲ್ ಕರೆಕ್ಟ್ ಗಿಡ್ತದೆ ಟೈಮಿದ ಪ್ರಕಾರ ಬಹುಮಾನ ಕೊರ್ಪಂಚಿನ ಸ್ಥಿತಿಕ್ಕೆ ನಮನೇ ಕಾರಣ ಅವರ ಬಲ್ಲಿ ಹಲೋ ಓ ಗೇಟ್ ಓಪನ್ ಉಂಡಾ ಗೇಟ್ ಓಪನ್ ಉಂಡೆ ಕೊಂಡ್ರನಕಲ ಆಲೋಚನೆ ಮಾಡ್ಬಿಡು ಎರಡು ಬತ್ತಾರ ರಡ್ ಬತ್ಲಗ್ಲ ವೇಣೂರು ಮೂಡ್ಕೋಡಿ ಜ್ಞಾನ್ ಗಣೇಶ್ ನಾರಾಯಣ ಪಂಡಿತರ 2ನೇ ನಂಬರ್ ದೇರ್ಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಕೂಳೂರು ಪೊಯ್ಯಲು PR ಶೆಟ್ರು 1ನೇ ನಂಬರ್ ದೇರ್ಲು ವಿಕ್ರಮ ಕರೆತ ಕೂಳೂರು ಪೊಯ್ಯಲು PR ಶೆಟ್ರನ 1ನೇ ನಂಬರ್ ದೇರ್ಲು 12:26 12:41 ಲೋರೆಟೋ ಬಾಲ್ದಕಲ್ಲ 10 ಮನ್ಮತ್ತೇಳು 2 ಬಾಲ್ದಕಲ್ಲ ಬರಡು ಬತ್ತಿದ್ದೀರ ಉಜ್ಜಿ ಬಾಲ್ದಕಲ್ಲ ಬಲಿ 10 ದಕಲು ಬರಡು 10 ದಕ್ಲು ಕಡೆ ಬರ್ತಾರೆ ಅಜ್ಜಿ ಅವೈಟ್ ಉಳ್ಳೇರು ಬತ್ತೇರಿ ಬರೋದುಳ್ಳೇರಿಗೆ ಜನಕ್ಕಳು ಉಳ್ಳೇರು ಹತ್ತೂರ್ದಕ್ಲು ವಿಕ್ರಮ ಕರೆಟ್ ಲೊರೆಟೋ ಮಹಾಲ್ ತೋಟದಕ್ಲು ವೀರ ಕರೆಟ್ ವೀರಕರಿತ ಲೊರೆಟೋ ಮಹಾಲ್ ತೋಟ ಆನ್ಯ ಅವಿಲ್ ಮೆನೇಜರ್ಲು 11:99 12:17
ಎಲ್ಲಿ ಹಾಕಲ್ಲ ಬಿಹಾರು ಮಂಜಮನೆ ತಗಲ್ಲ ಬೊಮ್ಮನ ಬೆಟ್ಟಲ ಬರಡು ಬಿಹಾರು ಮಂಜಮನೆ ಆನಂದ ಸೆಟ್ನ ಬೊಮ್ಮನ ಬೆಟ್ಟು ಯುವ ಬಾಂಧವ್ಯನ ಒಂಜನ ಬರೆದಿರಲು ಬರಡು ಕರೆಕ್ಟ್ ಬರಡು ಎಕ್ಕಳ ದಿನ ಲೆಕ್ಕ ಮಾಡುದು ಐದು ಬೇರಿತ ಸಾಲು ಬೆಳವಾಯಿ ಪೆರಡಿ ಪೊತ್ತಿಗೊತ್ತದಕ್ಕಲ್ಲ 80 ಬಡಗು ಬೆಟ್ಟದಕ್ಕಲ್ಲ ಬರಡು ಓಲ್ ಬಿಡ್ತಾರೆ ಮಾರ ನಿಗಲಿ ವಿಕ್ರಮಗರತ 11:95 12:28 ನಕರೆ ಮಹೋದರ ನಿವಾಸ ಇಶಾನಿ ತುಕ್ರ ಭಂಡಾರನ ವಿಕ್ರಮಗರತೆರ್ಲು ಸೆಮಿಫೈನಲ್ ಪ್ರವೇಶ ಮಲ್ತರ್ಗೆ 11:95 ಎಕಡೆ 11:87 ಬಾರ್ದು ನಿಗ್ಲೆಗೆ ದೇ ಅಲ್ಪ ಪೂರ ಕುರ್ಚಿದೆ ಪಲೆ ನಿಗ್ಲೆ ಪಂಡ ಭಾಷೆ ಅರ್ಥ ಆಪಜೆ ನಿನ್ನ ದಾಯಕುಲ ಅದ ನಿಗ್ಲೇನು ದಪ್ಪಿ ಕುರ್ಚಿ ಪೂರ ದಪ್ಪಲೆ ಅಲ್ಪಡ್ದೆ ಪೂರ ಲಕ್ಕಲೆ ಬೊಡ್ಚಿ ನಿಗ್ಲೆ 1 ಸಾರಿ 2 ಸಾರಿ ಪಂಡ ಮರ್ಯಾದೆಗೆ ಅರ್ಥ ಆಡ್ ನಿಗ್ಲೆ ಮೂಲತ ಕಂಬಳದ ಟೆನ್ಷನ್ ನಿಗ್ಲೆಗೆ ಅರ್ಥ ಆಗ್ಬಿಡ ತೊಟ್ಟೆದಕ್ಕೆ ಲಕ್ಕ ಹೊರನೆ ಬಾಪಾರಿ ಎದುರು